ನಮಸ್ಕಾರ ಮಾತೆರೆಗ್ಲ ಎಂಕ್ಲಿನಿ ಚಾರ್ಲಿ ಮೂವಿ ತೂಕಂದ್ ಪಿದಡ್ನಿ ಎಂಕ್ಲ್ನ ಪ್ಲ್ಯಾನ್ ಆನಗನೆ ಮಸ್ತ್ ಲೇಟ್ ಆಂಡ್ ಪಂಡ 7 ಗಂಟೆಗ್ ಪ್ಲ್ಯಾನ್ ಆಯ್ನ ಎಂಕ್ಲ್ನ 8 ಗಂಟೆಗ್ ಶೋ ಇತ್ತೀನಿ ಅಂಚ ಎಂಕ್ಲೆಗ್ 1 ಗಂಟೆ ಪಿದಡ್ದು ಬೊಕ ಅಡೆ ರೀಚ್ ಆಯರಿತ್ತೀನಿ ಅಂಚ ಎಂಕ್ಲ ಅಂಡ ಟೈಮ್ ರೀಚ್ ಆಯ 8 ಗಂಟೆನಾಗ ಬೊಕ ಅವ್ಲ ವೀಕ್ ಡೇಸ್ ಅಂಚ ಒಂಚೂರು ಬಂಗಾಂಡ್ ಪಂಡ ವೀಕೆಂಡ್ ಉಪ್ಪುಂಡ ಇಜ್ಜಾಂದ್ ಗೊತ್ತಿಜ್ಜಾಂಡ್ ಎಂಕ್ಲೆಗ್ ಮೂವಿ ಪಂಡ ಕೆಲವು ಸಲ ಕನ್ನಡ ಫಿಲ್ಮುನ್ ಪೂರ ಆತ್ ಲಾಂಗ್ ದೀಪುಜೆರ್ ಅಂಚ ಬೊಕ ಎಂಕ್ಲು ವೀಕ್ ಡೇಸ್ ಡೆ ತೂಕಂದ್ ಪ್ಲ್ಯಾನ್ ಮಂತೀನಿ ಅಂಚ ಇನಿತ ಒಂಜಿ ಎಲ್ಲಿಯ ವೀಡಿಯೋ ನಿಕ್ಲೆಗ್ ಇಷ್ಟ ಆಪುಂಡುಂದೆನ್ವೆ ಇಷ್ಟ ಆಂಡ ಲೈಕ್ ಮನ್ಪುಲೆ ಶೇರ್ ಮನ್ಪುಲೆ ಕಮೆಂಟ್ ಮನ್ಪುಲೆ ಅಂಚನೆ ಸಬ್ಸ್ಕ್ರೈಬ್ ಮನ್ಪುಲೆ ಏನೋ ಒಂಚ ಪಾಡ್ದಿರತ್ತ ಮೂವಿ ಗುರುವಣ್ಣ ಸತ್ಯ ಮಸ್ಟ್ ವಾಚ್ಗೆ ದೇವರ ಪಿಕ್ಚರ್ ಇಟ್ಟಿದ್ದಂಡೆ ಮೂವಿ ಏನ್ ಚೈತಂಡ ಅಂದ ಈ ಬುಲ್ತಾನ Alive, let's hit the dance floor. Don't work too hard, might break a backbone. Return of the Mac, the king is back though. Corvette.